स्पीड गाइस आइड तुनगंडी गुल बक्का सुरेर पंदी एन्न ರಂಚ ಎನ್ನೊರ್ಚವೆ ಪೂರ ಜನಕ್ಲ ಎಂಕುಲಿತ್ತೆ ಕಂಬಳ ಪೋಂದುಲ್ಲ ಎಕಡೆ ಕಂಬಳ ಅರ್ಧ ತುಯಿನಿ ತೆಲ ತುಪ್ಪ ಇತ್ತೆ ಫುಲ್ ತುಕ್ಕ ಪೋಯ್ ಬನ್ನಿ ಜನರೇ ಅವು ಉಂದಾಪುಂದೆ ಅವು ಅಲ್ಲ ಕಿಪಿಗಿರ್ತೀನತ ಕತ್ತಲೆ ದಾಲ ತೋಜಿ ನಾನು ಎಂಕಲ ಅವಳು ಕಂಬಳ ಪೋನ ತಿಕ್ಕುವವೆ ಇತ್ತೆ ಮೂಲ ಕತ್ತಲೆ ದಾಲ ತೋಜುಂದಿಜಿ ಎಂಕಲೆ ದುಂಬು ಪೋಂದುಂಡು ಎಂಕಲೆ ತಾಜಿ ತೋಜ ಒಂದುಂಡು ಇಲ್ಲ ಎಂಕಲೆ ದುಂಬುಡೆ ಪೋಂದುಂಡಲ್ಲ ಇಂಚ ಪೋಲ್ಲೆಂದು ಕೂಡ ಉಂತುಂಡು ಬತ್ತದು ಗಾಯ ಸೈಕಲ್ ಫೈನಲಿ ಬತ್ತಾ ನಾನು ನಮ್ಮ ಉಲಾಯ್ ಪೋಯಿ ಈ ಕಡೆ ಹಿಡಿದು ಇತ್ತೆ ಮಸ್ತ್ ಜನ ಒಳ್ಳೆ ಇರತ್ತೆ ದೃಶ್ಯ ಈ ಕಡೆ ಇರಲಿ ಮಸ್ತ್ ಚಳಿ ಅವನುಂಡು ಗೆಪ್ಲಿದೆ ಹಾ ಪತ್ತೊಂದೆ
आई बोले थे तुका ಚಾಟಾ ಇಲ್ಲಡ್ ಮಾತ್ರ ಕೊತ್ತಂಬರಿ ಸೊಪ್ಪು ಒಂದು ವೆಜ್ ಒಂದು ನಾನ್ ವೆಜ್ ನಾನು ಪ್ಯೂರ್ ವೆಜ್ ಅಂಚದು ವೆಜ್ಗೆ ತೊಂದು ನಾನು ಎಂಕುಲು ಒಂಜಿಗೆ ತಂದು ಪೂರ ಶೇರ್ ಮಲ್ಪುನವೆ ಎಂಕುಲು ಪೂರ ಆತಾತು ಹೊರನೆ ತಿಂದ ಬಂದು ಎಣ್ಣೆ ಹೊಡ್ಚಿ ಒಂಜನ್ಗೆ ತಂದು ಶೇರ್ ಮಲ್ಪುನ ಎಂಕುಲು ಆತೆ ಪೂರ ಟೇಸ್ಟ್ ಹೋಗ್ಬೇಕು ಪೈನಾಪಲ್ ಕೈ ಪಾಡಿ ಇರ್ಬೇಕು ಮೋಮೋಸ್ ಗೆತ್ತ ಹೆಂಗ್ ಕಾಸೆ ಪೂಜ ನಿಗುಲು ಮೋಮೋಸ್ ತಿನ್ನಾಗ ಎಂಕಲ್ಲ ವೆಜ್ ಮೋಮೋಸ್ ದಾಲ ಲೈಕ್ ಎಂಚ ತಿಂಡೇರ ಬಕೀಡ ತಿನ್ನಿ ಫೈನಲಿ ಎಂಕಲ್ಲ ಕಂಪ್ಲಾಂಡ್ ಎಂಕುಲು ತಿನ್ಪಿನ ವಿಡಿಯೋ ಪೂರ ಮಲ್ದ ಎಂಗ್ಲು ರಡ್ಡಿಗೆ ತಂದು ಎಂಕ್ 4 ಜನ ಶೇರ್ ಮಲ್ದಿ ನನ್ನ ಬಕ್ಕಸೂರು ಏರ್ಪಂದು ಏನು ನೋಡ್ಚಿ ಜಾಸ್ತಿ ಅದೇನು ಅಲ್ಲ ಮೊನೆ ತೋಜೋ ಅಂತ ಅಲ್ಲಿ ಜಸ್ಟ್ ಫಸ್ಟ್ ಟೇಸ್ಟ್ ತೂಪಿನ ಮಾತ್ರ ಎಂಕುಲು ಮಾತ್ರ ಚೂರು ಚೂರು ತಿಂತಿನ ಮಾತ್ರ ಐದು ತುನಗನಿಗಳು ಬಕ್ಕಸೂರು ಏರ್ಪಂದು ಎನ್ನಲ್ಲ ಅಂಚ ಎನ್ನೋರ್ಚಾವಿ ಎಂಕಲ ಪಂಜಿ ಕಣ್ಣು ಪಾಡೋಚ್ಚಿ ಫಸ್ಟಿಗೆ ಎಂಕಲೆ ದಾಲ ತಿನ್ನೋರೆಗೆ ಹಾಪುಚ್ಚಿ ಆಡಲ್ಲ ಇನ್ನು ಬೈದಿನ ಅವಲಂತ ಅಂತ ಆಸೆ ಆದ್ನತೆ ತುನಗ ಅಂಚದು ಮಾತೆಲ್ಲ ಅಂಜಿ ಒಂದಂಟಿಗೆ ತಂದು ಶೇರ್ ಮಾಡ್ತೀನಿ ನಾನು ಎಂಕುಲು ಇಲ್ಲಾಗ ಪೋರೆ ಪಿರಾಡಿಯ ಎಂಗುಲ ಗಂಜಿ ಗಾಡಿ ತೆಗಿನ್ ಬಂದ ಎರಡನೇ ಗಾಡಿ ಅತ್ತೆ ಎಂಕಲ್ಲ ಉರ್ತದನೆ ಗಾಡಿ ಸೊ ಅಂಚಾದ ಎಂಕುಲು ಇಲ್ಲ ಹೋಗಿಲ್ಲ ಅಮ್ಮನೆಲ್ಲ ಕಾಲ್ ಬರ್ತದೆ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ನೆಕ್ಸ್ಟ್ ವಿಡಿಯೋ ಬಿರಿಯಾನಿದ ವೆಜ್ ಬಿರಿಯಾನಿದ ವಿಡಿಯೋ ಬರುವ ಐಟು ತಿಕ್ಕುವೆ ಓಕೆ ಬಾಯ್